ಹಾಯ್ ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಹರ್ಷೀಸ್ ಹರಿ ವ್ಲಾಗ್ ಯೂಟ್ಯೂಬ್ ಚಾನಲ್. ಗೈಸ್ ಇನ್ನು ಸಂಡೆ ಬೊಲ್ಪು 5 ಗಂಟೆ ಅಂಡಿಂತೆ ಪೋಂದುಲ್ಲ ಅಂತ ಸುಬ್ರಹ್ಮಣ್ಯಗೂ. ಮೊನ್ನೆ ಬರ್ತನೆ ಏಪ್ರಿಲ್ ಈ ಹುಡ್ದಕ್ಕಿರೋರು ಕಮೆಂಟ್ ಮಾಡಲಿ. ಫೈನಲಿ ಸುಬ್ರಹ್ಮಣ್ಯ ರೀಚ್ ಆಯ. ಮಸ್ತ್ ರಶ್ ಉಂಟು. ಗಂಟೆ ಗಂಟೆ 7:04 ಎಂಕ್ಲೇಪ 5 ಗಂಟೆ 10 ನಿಮಿಷ ಪಿದಾಗ ಇತ್ತು. ಗಂಟೆ 7:04 ಫೈನಲ್ ಇತ್ಯ. ಅರ್ಜೆಂಟ್ ಪಿದಾಡ್ನಿ ಕೋಡೆಲ್ಲ ನಿದ್ರಿಸಿದ 4 ಗಂಟೆ ಇಲ್ಲ ಐಲಂಡ್ ಪಾರ್ದ್ರಿ ಐನ್ ಕೋಡೆ ಐಲಂಡ್ ಪಾರ್ದು ಓಲ್ಪದು ಈ ತಂದಿಚ್ಚಿ ಮಿಸ್ ಆಯ್ತು. ಇಲ್ಲಿ ಸುಬ್ರಹ್ಮಣ್ಯದ ಮಾರ್ನಿಂಗ್ ವೆಬ್ ಒಂಥರ ಸರಿ ಕಟ್ಟು ಬೊಲ್ಪಾತಿಚ್ಚಿ ಚೂರು ಕತ್ತಲ ಉಂಡು ಸೈಡ್ ಜನ ಮಸ್ತ್ ಇಜ್ಜಿರು. ಇದೇ ಮಸ್ತ್ ಜನ ಇಜ್ಜಿರು. ಒಂದೊಂದು ಜನ ಉಲಾಯ್ತು 5 ಜನ ಒಳ್ಳೆಯರು. ತುಲಾಭಾರ ಸೇವೆಗೆ ರಸೀದಿ ಬೇಕಾದವರು ತುಲಾಭಾರ ಸೇವಾ ರಸೀದಿ ಬೇಕಾದವರು ಪ್ರಭಾಗದಲ್ಲಿರುವ ತುಲಾಭಾರ ಸೇವಾ ಕೌಂಟರ್ನಿಂದ ರಸೀದಿ ಪಡ್ಕೊಳ್ಳಿ. 10:30 ತುಲಾಭಾರ ಸೇವೆ ಪ್ರಾರಂಭ ಆಗ್ತದೆ. ತುಲಾಭಾರ ಸೇವೆಗೆ ಭಕ್ತಾದಿಗಳು ಸ್ವತಃ ಸಾಮಾನ್ಯ ತಂದರು ತುಲಾಭಾರ ಕೌಂಟರ್ನಿಂದ ತಂದು ರಸೀದಿ ಪಡ್ಕೊಳ್ಳಿ. ರಶೀದಿ ಟೋಕನ್ ದಿಪ್ಪಲು ಪೋಯಿರಿ ಆಶ್ಲೇಷ ಪೂಜೆ ಇತ್ತಲ್ಲ ಮೆಗ್ಗೆ ಟೋಕನ್ ದಿಪ್ಪಲು ಪೋಯಿರಿ. ರಶೀದಿ ಬತ್ತೊಂದು ರಶೀದಿ ಎತ್ತು ಟೋಕನ್ ಅಲ್ಪ ದೆತ್ತೊಂದು ಟೋಕನ್ ಪತ್ತೊಂದು ಇತ್ತೈನ ಅಲ್ಪ ಸಂಕಲ್ಪ ಮನ್ಪಾದು ಪಿರ ಆಶ್ಲೇಷ ಪೂಜೆ ಆಪುನಡೆ ಕ್ಯೂ ಉಂಡು, ಉದ್ದ ಲೈನ್ ಉಂಡು ಅಲ್ಪ ಬೋದು ಉಂಟು. ಇತ್ತ ಸಂಕಲ್ಪ ಮನ್ಪುನ ಮಸ್ತ್ ರಶ್ ಉಂಡು. 3-4 ಲೈನ್ ಬಟ್ರು ನಕ್ಲು ಉಳ್ಳೇರು ಆಂಡಲ ಮಸ್ತ್ ಜನ ಉಳ್ಳೇರು. ಲೈನ್ ಉಂತು ಸಾಕಂಡು ಫೈನಲಿ ಬತ್ತಂಡು ಮುಲ್ಪ ಚೀಟಿ ಕೊರುಡು ಅದು ಬೊಕ್ಕ ಡೈರೆಕ್ಟ್ ಆಶ್ಲೇಷ ಪೂಜೆ ಹಾಕೋಣ ಕೂಳೆ ಪೂರ ಅಲ್ಲಿ ಮಸ್ತ್ ಜನ ಉಳ್ಳೇರ್ತುಕ.
ಮುಲ್ಪ ಒಂಜಿ ಮಲ್ಲ ಹಾಲ್ದಲೆಕ್ಕ ಮುಲ್ಪ ಪೂರ ಆಶ್ಲೇಷ ಪೂಜೆ ಇತ್ತಿನಕ್ಲು ಮಾತ್ರ ಇಪ್ಪುನ ಈತ ಜನಕ್ಕೂ ಒರಾನೆ ಪೂಜೆ ಅಂಚ ತೋಜನ್ನಕ್ಲೆ ಪಿರವಳು ಟಿವಿ ಪೂರ ಉಂಡು ಪೂಜೆ ಮನ್ಪುನ ಏರಿಬ್ಲ ತೋಜಕ್ಲೆಗ್ ತೂವರೆ. ಫೈನಲ್ ಎಂಕ್ಲ ಆಶ್ಲೇಷ ಪೂಜೆ ಆಂಡ್ ನನ್ನ ಟೆಂಪಲ್ದ ಉಲಾಯ್ ಪೋರ ಪಿರ ಸಾಲು ಉಂಟು ಬಚ್ಚಿದ್ ಪೋಂಡು ದುಂಬೆ ಒಂಜಿಗೆ ದಾಲ ಗಂಟೆ 8 ಆಡಿತ್ತು ಆಶ್ಲೇಷ ಪೂಜೆ ಅದು ಪ್ರಸಾದ ತಿಕ್ಕಂಡು ಐಕುದು ಸಂಕಲ್ಪ ಮನ್ಪರಿತೀನಿ ಐ ಬುಕ್ಕ ಆಶ್ಲೇಷ ಪೂಜೆಗೂ ಇದು ಒಂಚಿನ ಸಾಲು ಇದ್ದ ಲೈನ್ ಇತ್ತು ಸಾಕಂತ. ಈಗ ಕೈಪುರ ಮುಗಿದಾದು ಕುಲೋಂಡ ಬಚ್ಚಿಂಡು ಉಂತುದು ಫೈನಲಿ ದೇವರ ದರ್ಶನ ಆನೆಗ್ಲಿಗೆ ಹಮ್ಮಲ ಕುಲೊಂದು ಬಚ್ಚಿದ್ದು ಚೆನ್ನೆ ಪೂರ ಅದು ಪಿದೆ ಬಣ್ಣಗ ಒಂಜಿ ಮಸ್ತ್ ಜನ ಸೇರಿದೆ ದಾದಂತೂ ನಗ ಉಚ್ಚು ಪೋನುಂಡು ಅವು ಎಡ್ಡೆನ್ನೊಚ್ಚು ಅಂಚ ಮಾತೆಲ್ಲ ವೀಡಿಯೋ ಪೂರ ಮಂತೊಂದಿತ್ತಿರು ಐತೆ ಸುತ್ತಮುತ್ತ ಪೋಂದುಲ್ಲೇರ ಈಗ ಪೋಡಿಗೆ ಒಂದುಂಡು ಓಡೆ ಪೋಡುಂದೆ ಒಂದಿಚ್ಚು ದೇವೇರನ ದರ್ಶನ ಪುರ ಆಂಡ ಅಂಚೈತೆ ಆದಿದಡೆ ಪೋಂದಿಲ್ಲ ಬಚ್ಚಿನ ವಡಾಪುನ್ ಜೋರು ಸಂಜೆ ದಾಲೆಚ್ಚಿ ಪರಕ್ಕೆ ಪುರದತ್ತೊಂದು ಆದಿದಡೆ ಪೋಂದುಲ್ಲ ನಿಕ್ಲೆ ಕೊಂಚ ಕ್ವಶನ್ ಆದಿದಲ್ಪ ಇಂಚ ಕಲ್ಲಿಂದ ಅಟ್ಟಿ ದೀಪಿರಂದು ಪಂದು ಎಂಕ ಗೊತ್ತು ಜೈಕ್ ಆನ್ಸರ್ ನಿಕ್ಲಿ ಪನ್ಲೆ ದಾದಕ್ಕಂದು ಕಮೆಂಟ್ ಮನ್ಪ್ಲೆ. ಮಸ್ತ್ ಜನ ಅಂಚನೆ ಅಟ್ಟಿ ಕಟ್ಟಿದ್ದು ಹೋತಿರು ಕೆಲವರು ಇತ್ತಲಕ್ಕ ಮಂತ ಒಂದಿಲ್ಲ ಅಂಚನೆ ದಾಯಿ ಗೊತ್ತಿತ್ತು. ಪೂರ ಆಂಡ ಅಂಚ ಟೆಂಪಲ್ ಇದ್ದು ಬತ್ತ ಇತ್ತ ಹೊಟ್ಟೆಗೆ ಬತ್ತ ಜೋರು ಬಡವಂದಿತ್ತು ಅದನ್ನು ತಿನ್ಕಂದು ಅಮ್ಮ ನಕ್ಲು ಪುರ ಪರೋಟ ಬೊಕ್ಕ ಪೂರಿ ಅವು ಪುರ ದತ್ತುಂಡ್ರಿ ಯಾನ್ ಮಾತ್ರ ಪಲಾವ್ ತಿಂದೆ ಬೊಕ್ಕ ಬಾದಾಮ್ ಜ್ಯೂಸ್ ಬರ್ದು ಬತ್ತ ಪೋಂದುಲ್ಲ ಇತ್ತೆಂಕ್ಲ ಜರ್ನಿ ಇಡೆಗ್ ಸೌತಡ್ಕ ಟೆಂಪಲ್ಗೆ ಆನ್ ದ ವೇ ಪೋಂದಿಪ್ಪುನಗ ಎಂಕ್ಲೆ ಗೊಂಜಿ ಅಲ್ಪ ಜೋಳ ಬೊಕ್ಕ ನೆಲ್ಲಿಕಾಯಿ ನೀಡು ಪಾಡ್ದು ಪೂರ ದೀದು ಒಂಜಿ ಅಂಗಡಿ ತಿಕ್ಕೊಂಡು ಸುಮಾರು ಅಂಗಡಿ ಉಂಡು ಸೌತಡ್ಕ ಬತ್ನ ರೂಟುಡು ಅಂಚ ಎಂಕ್ಲು ಜೋಳ ತಿನ್ನೋದು ಆಸೆ ಉಂಡು ಅಂಚ ಅಡೆ ಪೋಯ ಇದು ಅಲ್ಪ ಒಂಜಿ ಅಂಗಡಿ ಉಂಡು ಅಂಚನೆ ಅಲ್ಪ ಅಂಗಡಿ ಉಂಡು ಸೇಮ್ ಡೆಕೋರೇಷನ್ ದೀತನ ಪೂರ ಅಂಚನೆ ಮಾತಾಡಿ ಡೆಕೋರೇಷನ್ ಮಂತ್ ದೀತಿರ ಏನು ಜೋಳ ನಂದು ಪೂರ ಸೋಡಾಗ ಪೂರ ಪಾಡ್ನು ಸೋಡ ಅಂದೆ ಶೋಕ್ ಆತುಂಡು ನೆಲ್ಲಿಕಾಯಿ ನೀಡು ಪಾಡ್ದಿತ್ತಿರ ಇಟ್ಟು ಮುಂಚಿಲುಂಡು ಸೋಕಿಪ್ಪು ಇಂದ ತೊಂಜೆಂಕ್ಲು ನುದತ್ತೊನಿ ಜೋಳ ತೂನಗಲು ಶೋಕುಂಡು ಟೇಸ್ಟ್ಲ ಎಡ್ಡೆ ಉಂಡು ಖಾರ ಪೂರ ಪಾಡ್ದರಿ ಮಸ್ತ್ ಶೋಕುಂಡು ಖಾರ ಉಪ್ಪು ಪುಳಿ ಅದು ಮಾತ್ರ ಒಂದು ಚೂರು ಲತ್ತು ಲಾಸ್ಟ್ ಟೈಮ್ ಎಂಕ್ಲು ತೊಂತ ಬುಲೆತ್ತ ಅದು ಮಸ್ತ್ ಶೋಕ್ ಇತ್ತು ಅಂಚ ಐನ್ ಪೂರ ತಿಂದೆ ಎಂಕ್ಲು ಬತ್ತ ಸೌತೆ ಅಲ್ಪ ಪ್ರೋಗ್ರಾಮ್ ಪೂರ ಉಂಡು ಆಲ್ರೆಡಿ ಭಜನೆ ಪೂರ ಉಂಡಿತ್ತುಂಡು ಮುಲ್ಪೊಂಜಿ ನಾಯಿ ತಿಕ್ಕಿದ್ದಿಲ್ಲ ಎಂಚು ಜೈದು ಸೈದು ಲೆಕ್ಕ ಆಂಡ ಯಾನ್ ಸೈತನ ಅಂದ ಯಾನ್ ಮನೆ ಕಾಡು ಕುಟ್ಟಿನಾಗ ತಾಲ ಮೂಮೆಂಟ್ ಒಂದು ಚೂಸಿರ ಆಡ ಒಂದುಂಡು ಬಂಜಿ ಅಂಚಿಂಚ ಒಂದು ಲಕ್ಕೊಂದು ಸೋಕೊಂಡು ಕಪ್ಪದು ಫುಲ್ ಗಂಟೆ ಕಟ್ಟಿದ್ದಾರೆ ಮುಲ್ಪದ ಸ್ಪೆಷಾಲಿಟಿ ಯಾವೇ ಪಂಡ ಪರಕ್ಕೆ ಗಂಟೆನಿದೆ ಮಾತೆಲ್ಲ ಪರಕ್ಕೆ ಪಂಡ ಗಂಟೆ ಮತ್ತು ಪ್ರಸಾದ್
ಎಂಕ್ಲು ಬತ್ತ ಒನಸ್ ಮಂಪರ ಆಲ್ರೆಡಿ ಲೈನ್ ಉಂತುದೆರ್ ಒನಸ್ ಅಂತೂ ಮಸ್ತ್ ಶೋಕ್ ಇತ್ತಂಡು. ಹಾಯ್ ಗಾಯ್ಸ್, ಎಂಕ್ಲು ಇಲ್ಲಾಗ ಬತ್ತ ಎಂಕು ರಡ್ಡರೆಕ್ ಇಲ್ಲಾಗ ಬತ್ತದ ಇತ್ತ ಗಂಟೆ ಮೂಜಾನ್ ಬರ್ತಿ ಮೂಜಾನ್ ಬತ್ತಂಡು. ನಾನು ಒಂತೆ ಬರೋದು ಜಪ್ಪುಡು ಕೋಡೆಲ ನಿದ್ರೆ ಇಜ್ಜದ ಡ್ಯಾನ್ಸ್ ಅಂಚ ಕೋಡೆ ಬತ್ತದ್ಲ ಹೆಂಗೆ ನಿದ್ರೆನೆ ಬೈಜಿ ಬೇಗ ನಾನು ಜಪ್ಪುನ ಒಂತೆ ಪೊರ್ತು. ಈ ವ್ಲಾಗ್ ನಿಡೆಗೆ ಏನು ಮಂತೊಂದು ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೋಪಿನಾಗ ಪ್ಲೀಸ್ ಸಬ್ಸ್ಕ್ರೈಬ್ ಕಮೆಂಟ್ ಶೇರ್ ಲೈಕ್ ಮಾಡ್ಕೊಂಡು ಬಂದರೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್.